ಓ ಸ್ಪೂನ್ ಓ ಚಮಚ ಮಚ್ಚ ಗಂಟೆ ಚಮಚಲ ಹೌದು ಅವಲ ದುಬೈಡ್. ದುಬೈಡ್ ದೊಡ್ಡದೆ ರೈಕುಲು. ಅವಲ ಊರುಡತ್ತು. ಊರತ್ತು ದುಬೈಡ್. ಅವಲ. ನಮಸ್ಕಾರ, welcome back to vlog to YouTube channel. So ಮಾತೆರ್ಗ್ಲ ಬೊಲ್ಪುದ ಉಡಲ್ ನಿಂಜಿ ಸೊಲ್ಮೆಲು. ಸೊ ಇನ್ನು ಐತಾರ ಅಂಚ ಬೊಲ್ಪು ಇನ್ನು ಬ್ಲಾಗ್ ಮಲ್ತೊಂದುಲ್ಲೆ. ಸೊ ಅದಾದ ಬ್ಲಾಗ್ ಮನ ಬ್ಲಾಗ್ ಒಂದು ನಿಕ್ಲೆ ಪನ್ಪೆ. ಬ್ಲಾಗ್ಡು ದೊಡ್ಡ ದೆಪ್ಪುನ. ಸೊ ಊರುಡಿಗೆ ತೂದಿಪ್ಪಾರು ದೊಡ್ಡ ಎಂಚ ಮರಟಿಪ್ಪುನ, ದೊಡ್ಡ ಎಂಚ ದೆಪ್ಪುನ ಅಂದು ದೆಪ್ಪುನ ಎಂಚ ಅಂದು. ಸೊ ಇನ್ನು ದುಬೈಡ್ ಫಸ್ಟ್ ಟೈಮ್ ಎಂಕ್ಲು ದೆತ್ತೊಂದುಲ್ಲ. ಎಂಕ್ಲು ಒಂಜಿ ಉಲ್ಲೇರ್ ಸಾದಿಕ್ ಪನ್ಪುನಾರ್ ದೆತ್ತೊಂದುಲ್ಲೇರ್. ಆರ್ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ದಾರ್, ಅಕ್ಲು ಪೂರ ಊರು ಸಾಂಕದೇರಿಗೆ. ಸೊ ಆರ್ ತೊಯ್ಪವೇರ್ ನಿಕ್ಲು. ಬೊಕ ಏರ್ಲ ಎನ್ನ ವೀಡಿಯೋನು ಸ್ಕಿಪ್ ಮಲ್ಪೊಡ್ಚಿ, ಫಸ್ಟ್ ಲಾಸ್ಟ್ ಮುಟ್ಟ ತೂಲೆ. ಬೊಕ ಎನ್ನ ಚಾನಲ್ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಲ್ದಿಯರ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ. ಪನೊಂದು ಈ ಎಂಕ್ಲ ಬ್ಲಾಗ್ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಇಂದೆ ಮೂಲ್ತುಲೆ ಜವನೇರ್ ಪೂರ ಎಂಜಾಯ್ ಮಲ್ತೊಂದುಲ್ಲೆರ್. ಮುಲ್ಪ ಒಂಜಿ ತೊಡ್ಡೆ ದಿಗದ ನಿಕ್ಲೆಗ್. ಇಂದೆ ಇಂಬೆರ್ ನೆ ತೊಡ್ಡೆದ ಸ್ಪೆಷಲಿಸ್ಟ್. ಇಂಬೆರ್ ದೆಪ್ಪುನಾರ್ ಸಾದಿಕೆರಂದು. ಊರು ನೀರ್ನ ಮದ್ದಡ್ಕದಾರ. ಇಂದೆ ಇಂಬೆರ್ ತೊಡ್ಡೆ ಸ್ಪೆಷಲಿಸ್ಟ್. ಎಂಚ ಕೈವಾಡು ತೂಲೆ ನಿಕ್ಲೆ ಇಂದೆ. हेलो, इसमें कुछ नहीं होएगा, अभी छोटा है. ಹಾ, ದೇಕೋ ಮುಲ್ಪ ಒಂಜಿ ಜನ ಪನೊಂದುಂಡು. ಇಜ್ಜಿ ಪನೊಂದುಲ್ಲೆರ್. ಇಪ್ಪಂದೆ ನೆಟ್. ಹಾ, ये डिवाइड होने के लिए रेडी है. नम्मನ ಕುಂಟೆಲ್ಲ ರೆಡಿ ಆಯೆ. ओ इधर दिखाओ, कितना निकाल दिया? ಇಂದೆ. ಮಚ್ಚಣ್ಣ. ಹಾ. ಒಂದೇ ಸೈಡ್ ಬತ್ತೊಂದು. इतना सा क्या करेंगे? ದೇಕೋ ಮುಲ್ಪ ತುಲೆ ಜವನ್ ಎತ್ತಿ ದೆತ್ತುನುಲ್ಲೆ, ಕೈ ಪಡೊಂದುಲ್ಲೆ. ನಿಕ್ಲೆ ಧೈರ್ಯ ಬರ್ಪುನ ತುಲೆ. ಯಾನ್ ಮತ್ತೆ ಧೈರ್ಯದ ಕೈ ತಾಲ್ದೊಂದುಲ್ಲೆ, ವಿಡಿಯೋ ತಂದುಲ್ಲೆ. ಧೈರ್ಯದಾರು. ಅಣ್ಣ ಎಂಕೊರ ತುಚ್ಚಿದ್ದು ಮಾರೆ. ದೇ ಮುಂತುಲೆ ಕೊಲ್ಚ ಎಂಚಿದ ಪುಂತುಲೆ ಮುಂತುಲೆ. ये किधर किधर से निकाल रहा है? पूरा कंपनी. ಉಂಡೆ ಸಾಧಿಕರೆ. ಇಂದೆ ಉಂಡಿಗೆ ಕೊಲ್ಚ ಫುಲ್ ಉಂಡು. ಇಂದೆ ಕೈಟ್ ಮುಟ್ಟುಂದುಲ್ಲೆ. ಇಂದೆ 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 ಮುಂತುಲೆ ಇಂದೆ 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 ಹನಿ ದೆತ್ತೆರು, ಕೈಟೆ ದೆತ್ತೆರು. ಕಿಲೆಂಜಿ ಕೈಟೆ ಬತ್ತುವೆರಾರು. చాలా ಮಾಹಿತಿ ಬೋಡಿತ್ತು ನಾರಾಟಕ್ಕೆ. ಇರ್ನ ಒಂದು ಫೋನ್ ನಂಬರ್ ಒಂದು, ಕಾಂಟ್ಯಾಕ್ಟ್ ನಂಬರ್. फोन नंबर है केवड़े पर. ಮೂಲ ಮಾಲ ಕಿರೆಂಜಿ ನಡುಟ್ಟು ಸೈಯೊಂದುಲ್ಲ ಮಾರೆ. ಕತ್ತಿತ್ತನಾತು ಅದೇ. ಅತಿ ವಿತ್ತಲೆ ಬರ 100 ರೂಪಾಯಿ ಗೊತ್ತೇ ಆಗುದು. ಅವು ಒಂದು ತ ಮೊಜಂಟಿ ಉಂಟದ, ಮೊಜಂಟಿ ಅವು ಸಾವು. ವೆರಿ ಗುಡ್, ಹಾಗೆ. ಆಪುಜಿ. ಹಾ, ಬರ್ತೀನಿ ಬರ್ತೀನಿ. ಲೇಕ ಲೇಕ ಡಬ್ಬ ಲೇಕ. ಇಂದೆ ದೆತ್ತೆರು ದೆತ್ತೆರು. ಇಂದೆ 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 ಮುಂತಲೆ ಅಂದ್ರೆ ಒಂತಲೆ ಒಂತಲೆ ಒಂದು ಆರಾಮ್ಸೆ ದಿಕ್ಕ ಅವ್ರಿಗೂ. ಇಂದೆ ಇಂದೆ ಐಟ್ ಇಜ್ಜಾನ್ ಇಪ್ಪು ನೆಟ್ಟಿಗೆ ಕೋಲುಡು ಮಾತ್ರ ಇಪ್ಪು. ಇಂದೆ ಮುಂತಲೆ. ಮಾತ್ರ. ಇಂದೆ ಮುಂತಲೆ ಕ್ಲೀನ್ ಮಲ್ತೊಂದುಲ್ಲೆರ್. ನಮ್ಮನ ಡೈರೆಕ್ಟರ್ ಇನ್ನು ಪತ್ತೊಂದುಲ್ಲೆರುತ್ತೆ. ಮುಂತಲೆ ಮುಂತಲೆ ಇಂಚಿನ ಮಾರ ಒಂದು ಕೈಟ್ ಮುಟ್ರ ಬಂದು ಹೆಂಗೆ ಇತ್ತೇ ಗೊತ್ತು ಮಾರ್ರೆ. ಚೆಕ್. ಐತೆ ಎಂಕ್ಲ ಕಟ್ಟಪ್ಪೆ. ಇಂದೆ ಇಂದೆ ಮುಂದೆ ಬರ್ಕೊಂಡು. ಪ್ರೆಸ್ ಪ್ರೆಸ್ ದೊಡ್ಡ. ಜನಕ್ಲೆಗ್ ತೂವರ್ ಎಡ್ಡೆ ಜಡ. ಇಂಜಿ ಪಾತ್ರ ಬತ್ತಿ ನಾವು ಗತಿ ಇಟ್ಟಿಲ್ಲ ಪಾತ್ರ ಬತ್ತಿ. ಪತವನ್ನ ಬಡ್ಚಿ ಒಂಡ ಒಂದು ಇಂಜಿನಿಗೆ ಇತ್ತು ಮಲ್ಲಂದು. ಇತ್ತೆ ಪುಲ್ಲ ನಂಗೆ ಆಸೆ ಆಪನದ. ದೋಸೆ ಬಿಡಿ. ಊರು ಇಜ್ಜ ಇನ್ನಕ ದುಬೈ ದುಬೈ ತರ ಟೇಸ್ಟ್ ಒಂಜೆ ದುಬೈ ತಲ ಮುಂತಲ. ದುಬೈ ದುಬೈ ಒಂಜಿ ಫ್ರೆಶ್ ಅವಲ್ಲ. ದಾದ ಇರು, ಫ್ಲೈಟ್ ಇಟ್ಕೊಂಡು ಹತ್ತನ ಬನ್ನಕ ಕೆಲಂಜಿನ. अब इसको खा. ಇಂದೆ ಇಂದೆ ಎಂಚ ಕೈಬೇವು? ಎಂತ ಎಡ್ಡೆ ಅದಾವು ಕೈ ಲೊಟ್ಟಿ. ಇಲ್ಲ, ಒಂಜಿ ಡಬ್ಬೆ ಫುಲ್ ಆಂಡ್ ಬಲ್ಪುದ ಇಲ್ಲಿ. ಅವು ಡಬ್ಬ ಇಲ್ಲ. ಡಬ್ಬೆ ಇಲ್ಲ, ಅದೇ ಸರಿ. ಮೂಲ ಇತ್ತೆ ನಮ್ಮ ಜವನಿರ್ಲಿ ಅಂದೆ ಮುಲ್ತಲೆ ಬೇ ಸುಧೀರ್ ಊರು ಪೋಂದಿರ್ಲಿ. ಊರು ಬಿಡಾಡ್ತೀರಿ. ಕಟ್ಟಪ್ಪೆ. ಇಲ್ಲಿ ರಾತ್ರಿ. ಬೇ ಕೊಲ್ಚ ದಿನ ಪಂದಲೆ ಡೈರೆಕ್ಟರ್ ಸುಧೀರ್ ಅಂದ್ರೆ ನಮ್ಮ ಮಿಥುನು ಬ್ಲಾಗರ್ ನಮ್ಮನ ಒಂದು ನಮ್ಮನ ಮೇಯ್ನ್ ನಿತ್ತ ಜನ ಇರ್ನ ಅನುಭವ ಬನ್ಲೆಗೆ ಏ ಏತು ತುಚ್ಚಿ ನೀರಿಗೆ ಅರೆ ತುಚ್ಚಿದ ಅರಿತ ಮೈ ಪೂಜೆ ಬೊಕ್ಕ ರಾತ್ರಿ ಹೋದ ಎಣ್ಣೆ ಪೂಜೆ ನಿಪ್ಪಿರ್ದುಲೆ ಹೆಚ್ಚು ಸಾಧಿಕರ ಅರೆ ಊರುಡು ಪೂರ ಸಾಂಕುವರಿಗೆ ಅಂಚ ಚೂರು ಅರೆ ಪ್ರಾಕ್ಟೀಸ್ ಉಂಡಾಯ್ತು ಬಗ್ಗೆ. ಬೋಡಿತ್ರ ಕೇಳಿ ಎಕ್ಸ್ಪೀರಿಯನ್ಸ್. ಆಯ್ತಾ? ಇಂಬೇರ್ನ ಇಂಬೇರ್ನ ನಂಬರ್ ಬರ ಬೋಡಿತ್ತನ ಕೇನ್ಲೆ ಎಂಗ್ಲು ಬೊಕ್ಕ ಪಾಡುವ ಡಿಸ್ಕ್ರಿಪ್ಷನ್ ಪಾಡುವ. 2476209. ಹಾ. ಸಾಂಕುನಗಳು ಸಾಂಕರಿತ್ತರಿಗೆ ದುಂಬು. ನಿನ್ನ ನಂಬರ್ ಏರೆಲ್ಲ ಬರ್ಪಾತಾಯಿ ಕಾಟು ಜನ ಮಾರೆ. ಬೋಪನಯ್ಯಿ ಒನ್ಲೆ ಒನ್ಲೆ. ಒಂದು ಪೂರ ಆಣ್ ಕೆಲಂಜಿ ಮಿತ್ತು ಬತ್ತನದ. ಒಂದು ಕೆತ್ತಿ ಅತ್ತವು. ರಾಣಿ ಸೆಲ್. ಓ, ರಾಣಿ I type. Rani cell ಅವು ಐಕು ರಾಯಲ್ ಜಲ್ಲಿ ಕೊಡುದು ರಾಣಿ ಸೆಲ್ ಮಲ್ಪನ ಕಡ್ಡಿ ಮೊಟ್ಟಿ ಕಡ್ಡಿ ಮೊಟ್ಟೆ ಹೋಯ್ನ ಕಡ್ಡಿ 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 ಕಡ್ಡಿ. ಓಲ್ ಉಂಡು. ಉಲಾಯಿ ಕಡ್ಡಿ ಕಡ್ಡಿ ಕಡ್ಡಿ. ನನ್ನ. ಅವು ಲಾರು ಆಪುನು. ಓ, ಅಂಚ ಅಂಚ ಅಂಚ. ಅಂಚ ಐಕ್ ರಾಣಿ ಅದು ಬರಿ ಆಯ್ತು ತರೇದ ಶ್ರವಣ. ಆಂಡ ನೆಟ್ ಒಂಜಿ ಗುಡು ರಾಣಿ ಐತಿಪ್ಪು. ರಾಣಿ ಒಂಜಿ. ರಾಣಿ ಒಂಜಿ ಪುನ. ಐಕ್ ಪಾಲಾದ್ ಪೋಪುನ. ಅದೇ. ಒಂಜಿ ರಡ್ಡ ಅವರ ಅಂಚ. ಅಂಚ ಅಂಚ. ಅಪ್ಪ ಪರ ರಾಣಿ ಆಪುನದ ಅಪ್ಪ ಮೂಲು ಹೊಸ ರಾಣಿ ಬರ್ಪುನದ. ಓ, ಅಂಚ ಅಂಚ. ಅವು ಕಿನ್ನಿದ್ದ. ಹಾ, ಐಕ್ ರಾಯಲ್ ಜಿಲ್ಲಿ ಕೊರ್ದಿಪ್ಪುನದ ವರ್ಕರ್ ಬಿನ್ನದು. ಓಕೆ ಓಕೆ ಓಕೆ. ರಾಣಿ ಅದು. ಪರಿವರ್ತನೆ. ಅಪ್ಪ ರಡ್ಡ ಆಪುಂಡು. ಹಾ, ರಡ್ಡ ಅಪ್ಪ ಒಂಜಿತ್ ನಾವು ಒಂದು ಬರ್ಪುನದುಂಬು ಅವು ಪೋದಾಪು. ಅಂಚ ಅಂಚ. ಪರತ್ತು. ಪೋದ್ ಬೇತೆ ಕಡೆಗುಲ್ಲ. ಬೇತೆ ಕಡೆಗುಲ್ಲ. ದುಮ್ಮದ ಪರಪೇರು ಕೂಡ ಹೋಗ್ತೀರಾ? ಪರಪೇರು ಕರ್ಮ. ಇತ್ತ ಜವನ ಇರ್ಕೆ ಹೊಡಿಪುಜಾರ ಅಂಚನೆ. ಈ ಪರಪೇರೆ ಮತ್ತೆ ದೆಪ್ಪರ್ನೆ. ಜವನಿರ್ಲ ಪೋಪೇರು. ಹೋಯ್ ನಮ್ಮ ಪತಂಗ್ ಹೋಯ್ ನೇನು ಓಡೆ ಹೋಗುವ. ಒಂದು ಓಡ ಮುಟ್ಸದ ಇದು ಉಂಡೆ ಟೇಸ್ಟ್ ಉಂಟು. ಐನ್ ನಿಕ್ಕದ ನಕ್ಕರ ಕಬೋರ್ಡ್ ಹಿಡ್ದಿಲ್ಲ ಎಲ್ಲ ಗ್ಲಾಪ್. ಪೂರ ತೈಪೋದ ಬೇಡ. ಹಾ, ಜವನೇರು ಪೂರ ಐತೆ ಜೇನುದೆತ್ತು ದಾಂಡು ಸಾಧಿಕೆರೆ ಇತ್ತಿನ ಇಟ್ಟು ನಮಗೊಂಜಿ ಒಂಜಿ ಸುಲಭ ದಾಂಡು ಇಜಿಂಡ 1 ಕಿಲೋಮೀಟರ್ ದೂರ ಕುಟ್ಟುದು ಕುಟ್ಟುದು. ಒಂಜಿ ಡಬ್ಬ ಆತನಿ ಅಲ್ಲ ಒಂದು ಮೂಲಂಜುಂಡು ಒಂದು ಪಾಲ ಅದು ಓಪನ್ಗೆ ಮುಲ್ಪುಂಡು ನೆನ್ನೆ ನಿಗ್ಲೆ ತೋಜ ಮರಕ್ಕೆ ಬೋಡಪ್ಪ. ಓ, ಅಲ್ಲ ಅಲ್ಲುಂಡು ತುಲಿ ತೋಜಾವೆ ಝೂಮ್ ಅಲ್ಲಿ ತೋಜಾಗ ನಿಕ್ಲೆ ಈತ ಮಲ್ಲುಂಡು ಅದೇ ಮುಲ್ಪುಂಡು ನೆಟ್ಟಿತ್ತು ಒಂದು ಪಾಲ ರೆಡಿ ಆತನಿಗೆ ಅಂಚದ ನೆಟ್ಟಿತ್ತು ತೊಡ್ಡೆ ಪೂಜಿ ಅಂಚದು ಪುಗೆ ಬರ ಕೊರ್ದು ದೆಪ್ಪಡಪ್ಪನಿಗೆ ನೆನ್ ಮಲ್ಲ ಆತನ ಚೂರು. ಅಂಚ ಎಂಕಲ್ ಒಂಜಿ ಪೂರ ದೈ ಪೂರ ನಡ್ದೈತೆ ಕಾಡು ಮಲ್ತಿನ ಇಟ್ಟು ಸೊ ದೊಡ್ಡ ತಿನ್ರಾಪುಂಡು ತುಲೆ ಒಂದು ಪೂರ ಎಂಕಲ್. ಕ್ಯಾಂಪಸ್ ತುಂಬ ಆರು ನಡ್ತೀನಿ ಮಾರೈತೆ ಮಲ್ಲ. ಅಲ್ಲೇ. ತುಂಬ ಅಜ್ಜಿ ಕ್ಯಾಂಪಸ್. ಒಂದು ನಮ್ಮನ ಒಂಜಿನ ಅಕಾಮಡೇಷನ್ ಒಂದು ರಡ್ನೇದ ಅಲ್ಲಿ ಒಂದು ಒಂಜಿನದ ಅಕಾಮಡೇಷನ್ ಎಂಕಲ್ನ ಕಂಪನಿ ಪುನಾಲೆ ಈ ಉನ್ನೆಡ್ದು ಬೇಲಿ ದಾಟಿಂಡ ಎಂಕಲ್ನ ಕಂಪನಿ ಉತ್ತದೈತುಲೆ ಊರುಡು ಕಾಕಾಜಿ ಪೂ ನಮ್ಮ ಪೊಲ್ತು ಪೊಲ್ತು ದಕ್ಕುವ ಮೂಲ್ತಲೆ ಏತ್ ಪೊರ್ಲು ನಡ್ಪಿರ್ತಲೆ ಏತ್ ಶೋಕ್ ತೋಜೊಂದುಲೆ ಗಾಡಿದ ಕೀ ಬತ್ತಾಲ ತುಲೆ ಪೂತದ ಐತುಲೆ ಎಂಚ ಉಂಡು. ಕಾಕಜ್ಜಿಬು ಏತು ಶೋಕ್ ಬರ್ಪುಂಡುಲೆ. ನಿಖಿಲ್ ಮೂಲ ಗೇಟ್ ಬಿದ್ದೇವ ಬರಾ. ಉಂತುಲೆ ನೆಲ್ಲಿಕಾಯ್ದ ದೈ, ನೆಲ್ಲಿಕಾಯ್ದ ದೈ ಎಂಚ ಬೈದುಂತುಲೆ. ಒಂದೆಂಗಲ ಕಂಪನಿ. ಒಂದು ಪೂರ ರಾಣಿ ಸೆಲ್ ಮಿತ್ತು ಬತ್ತನದ. ಒಂದು ಕೆತ್ತಿ ಎತ್ತವು. ರಾಣಿ ಸೆಲ್. ಓ ರಾಣಿ I type. ರಾಣಿ ಸೆಲ್ ಅವು ಐಕ್ ರಾಯಲ್ ಜಲ್ಲಿ ಕೊಡುದು ರಾಣಿ ಸೆಲ್ ಮಲ್ಪನ ಕಡ್ಡಿ ಮೊಟ್ಟೆ ಕಡ್ಡಿ ಮೊಟ್ಟೆ ಕಡ್ಡಿ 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 ಕಡ್ಡಿ. ಓಲ್ ಉಂಟು. ಉಲಾಯಿ ಕಡ್ಡಿ ಕಡ್ಡಿ ಕಡ್ಡಿ. ನನ್ನ. ಅವು ಲಾರು ಆಪುಂಡು. ಓ ಅಂಚ ಅಂಚ ಅಂಚ. ಅಂಚ ಐಕ್ ರಾಣಿ ಅದು ಬರಿರ್ತದ ಐತ ತರೇದ ರವಂಡ. ಆಂಡ ನೆಟ್ ಒಂಜಿ ಗುಡು ರಾಣಿ ಎತ್ತಿಪ್ಪುಂಡು. ರಾಣಿ ಒಂಜಿ. ರಾಣಿ ಒಂಜಿ ಪುನ. ಐಕ್ ಪಾಲಾದ್ ಪೋಪುನ. ಅದೇ. ಒಂಜಿ ರಡ್ಡ ಅವರ ಅಂಚ. ಅಂಚ ಅಂಚ. ಅಪ್ಪ ಪರ ರಾಣಿ ಆಪುಂಡದ ಅಪಗ ಮೂಲು ಹೊಸ ರಾಣಿ ಬರ್ಪುಂಡದ. ಓ ಅಂಚ ಅಂಚ. ಅವು ಕಿನ್ನಿದ್ದ. ಐಕ್ ರಾಯಲ್ ಜಿಲ್ಲಿ ಕೊರ್ದಿಪ್ಪುನದ ವರ್ಕರ್ ಬಿನ್ನದು. Okay okay okay. ರಾಣಿ ಅದು. ಪರಿವರ್ತನೆ. ಅಪ್ಪ ರಡ್ಡ ಆಪುಂಡು. ರಡ್ಡ ಅಪ್ಪ ಒಂಜಿತನ ಒಂದು ಬರ್ಪುನ ದುಂಬು ಅವು ಪೋದಾಪು. ಅಂಚ ಅಂಚ. ಪರತ್ತು. ಪೋದ್ ಬೇತೆ ಕಡೆಗುಲ್ಲ. ಬೇತೆ ಕಡೆಗುಲ್ಲ. ಜವನೇರು ಪೂರ ಐತೆ ಜೇನು ದೆತ್ತು ದಾಂಡು ಸಾದಿಕೆರೆ ಇತ್ತಿನ ನೈಟ್ ನಮಕ್ ಒಂಜಿ ಸುಲಭ ದಾಂಡು ಇಜಿಂಡ 1 ಕಿಲೋಮೀಟರ್ ದೂರ ಕುಟ್ಟುದು ಕುಟ್ಟುದು. ಒಂಜಿ ಡಬ್ಬ ಆತನಿ ಅಲ್ಲ ಒಂದು ಮೂಲಂಜುಂಡು ಒಂದು ಪಾಲ ಅದು ಓಪನ್ಗೆ ಮುಲ್ಪುಂಡು ನೆನ್ನೆ ನಿಗ್ಲೆ ತೋಜ ಮರಕ್ಕೆ ಬೋಡಪ್ಪ. ಓ ಅಲ್ಲ ಅಲ್ಲುಂಡು ತುಲಿ ತೋಜಾವೆ ಝೂಮ್ ಅಲ್ಲಿ ತೋಜಾಗ ನಿಗ್ಲೆ ಈತ ಮಲ್ಲುಂಡು ಅದೇ ಮುಲ್ಪುಂಡು ನೆಟ್ಟಿತ್ತು ಒಂದು ಪಾಲ ರೆಡಿ ಆತನಿಗೆ ಅಂಚದ ನೆಟ್ಟಿತ್ತು ತೊಡ್ಡೆ ಪೂಜಿ ಅಂಚದು ಪುಗೆ ಪುರ ಕೊರ್ದು ದೆಪ್ಪಡಪ್ಪನಿಗೆ ನೆನ್ ಮಲ್ಲ ಆತನ ಒಂಚೂರು. ನಮ್ಮನ ಒಂಜಿನ ಅಕಾಮಡೇಷನ್ ಒಂದು ಎರಡನೇದ ಅಲ್ಲಿ ಒಂದು ಒಂಜಿನದ ಅಕಾಮಡೇಷನ್ ಎಂಕಲ್ನ ಕಂಪನಿ ಪುನಾಲೆ ಈ ಉನ್ನೆಡ್ದು ಬೇಲಿ ದಾಟಿಂಡ ಎಂಕಲ್ನ ಕಂಪನಿ ಉತ್ತದೈತುಲೆ ಊರುಡು ಕಾಕಾಜಿ ಪೂ ನಮ್ಮ ಪೊಲ್ತು ಪೊಲ್ತು ದಕ್ಕುವ ಮೂಲ್ತಲೆ ಏತ್ ಪೊರ್ಲು ನಡ್ಪಿರ್ತಲೆ ಏತ್ ಶೋಕ್ ತೋಜೊಂದುಲೆ. ಗಾಡಿದ ಕೀ ಬತ್ತಲ್ಲ ತುಲೆ ಪೂತದ ಐತುಲೆ ಎಂಚ ಉಂಡು. ಕಾಕಾಜಿ ಪೂ ಏತ್ ಶೋಕ್ ಬರ್ಪುಂಡುಲೆ. ನಿಜ ರೈಟ್ ಹೋಗುಲ್ಲ ಇಂಕಲ್ಲ. ದೂರ ಮಚ್ಚಣ್ಣ ಕೋರ್ತಾ ತಂಡಿಗೆ ಅಂಚೆ ಕೋರ್ತಾಟ ಒಂದಿಲ್ಲ. ಮಲ್ಲ ಪೂಜಿದಾತ ಮಲ್ಲ ಇಚ್ಚಿ ಕೋರ್ದಾಟ. ಏನೇ ಇಂಚ ಬಂಡ್ರಲ್ಲಿ ಇತ್ತು ಅಲ್ಗೇಲಿ ಅಲ್ಗೇಲಿ ಹೋಗೊಂಡುಲ್ಲ. ఒక ಸುಧೀರರು ಊರು ಒಂದುಲ್ಲೇರು ಬೈಯಟಿನಿ ಆದಿ ಗಂಟೆಗೆ ಅಂಚ ಆರ್ನಲ್ಲ ಕೊಡಿನ ಪಾರ್ಟಿಗೆ. ಫುಲ್ ಗಮ್ಮತ್ತಿನಿ. ಪಾರ್ಟಿಗೆ ಕೊಡ್ಪೇರಂದು ಓಡಾತೆ ನಾನ ಅಂತೇರು. ರಾಸರ ಬಲ್ಲೆ ಗಡ್ಡು ಪಾತೇರ.